ಆರತಿ ಆನಲ್ಲ, ಅಂಚಿನ ದೈವ ವಸಯ ಆನಗಲ್ಲ, ಐನ ನಮ್ಮ ಅಂಚ ತೂಪುನತ್ತೆ ಅಥವಾ ಈ ಅಂಚ ನೋಡ್ಮಣ, ಅವು ಸರಿಯತ್ತು ಒಂದು ಪಂಡ ಅವು ನಂಬಿಕೆ ಆನ ನಂಬಿಕೆ ಎಟ್ಟು ನಮ್ಮ ಅಥವಾ ನಿಜವಾದ ಆ ನಿಷ್ಠ ಭಕ್ತಿ ಅಗಲ ಪಂಡ ಇದಕ್ಕೆ ಮೂಲ ಕೆಲದಕ್ಕೆ ಅಂಗಿದೆತ್ತದೆ ಉಂಟು. ಉಂಡು. ಪಂಡ ಆ ಕ್ರಮ ಕೊಡಿ ಮೀದ್ ಆ ಸುದ್ದಡು ಉಂಟು. ನನ್ನತೆ ತುಳುತಲೆ ಕೂಡ ಪೊಣ್ಣಿ ಮಾಯಿ ಸುಗ್ಗಿ ಪಗ್ಗು ಅಂಡ ಬೊಕ್ಕ ಮುಗ್ಗಿನ ಪಗ್ಗು. ಪತ್ತನಾಜೆ, ಪತ್ತನಾಜೆ ಪತ್ತನಾಜೆ. ಮುಟ್ಟ ಮುಗ್ಗ ಪಗ್ಗು ಪತ್ತನಾಜೆ. ದೇಶ ಭಕ್ತಿಗೆ. ದೇಶ ಪಗ್ಗುಡು ಹೆಚ್ಚಿನ ಅಂಶ ಪುಣೆ ಬಿಸುಗರಿದು. ಪಗ್ಗುಡು ಜಾಸ್ತಿ ಹೆಚ್ಚಾದ. ಹೆಚ್ಚ ಬಿಸುಗರಿದು ಉಂಡು. ಅಂದ. ಬೊಕ್ಕ ಪತ್ತನಾಜೆ ಮುಟ್ಟ. ಸುರು ಆಪುಣೆ ಅಪ್ಪ. ಸುರು ತೆಲ್ಲಂಜಿ ಷಷ್ಠಿ ತುಕ ಸುರು. ಷಷ್ಠಿರ್ದು. ಮೂಲೆ ತಲೆ ಷಷ್ಠಿ ಕಿದುರು ಜಾತ್ರೆ ಉಂಡು. ಹಾ ಹಾ ಕಿದುರುಡು ಷಷ್ಠಿದು ಅಲ್ಪ ಅಂದಂದು. ಒಂದು ಮುಲ್ಪ ದೂರ ಆಪುಂಡು. ಬೊಕ್ಕ ಎಂಕ್ ಪರ್ಬ ದೀಪ ದೀಪಾವಳಿಗೆ ಶುರು ಆಪುಂಡು. ಅಂದಂದು ಬರ್ಬರ್ ದುಕಾನೆ ಸುರು ಆಪುಂಡು. ಪರ್ಬ ದೀಪಾವಳಿಗೆ ಶುರು. ಆಯ್ತಾ ಬಣ್ಣ. ಓ. ಒಂದು ಇದ ಇತ್ತ ನಮ್ಮ ಸ್ಟೇಜ್ ಇದು ಇಂಚ ತೂಪುನ ಬಗ್ಗೆ ಪಂಡಾರ್ ಅವ್ರು ಬಾರಿ ಬೇಜಾರದ ವಿಷಯ ಇತ್ತು. ಅವು ಬೇಯ್ತೆ. ನನೊಂಜಿ ಬೇಜಾರದ ವಿಷಯ ಉಂಡು. ಈ ಇತ್ತ ದೈವ ವಸಯಾದುಂತುನಗ ಆ ಒಂಜಿ ಆವೇಶ ಆನಗ ಪದ್ನಾಜಿ ಗಟ್ಟಲಿನ ತೋಜ್ಪವನಂಜಿನ ಆ ಒಂಜಿ ಪೊರ್ಲುದ ಸನ್ನಿವೇಶ ದುಂಬುದ ಕಾಲ ಇತ್ತಂಡ ದುಂಬು ಇತ್ತದ ಕಾಲ ಉಂಟು. ಆ ಒಂಜಿ ಸನ್ನಿವೇಶ ಕೈ ಮುಗಿದುಂತು ಭಕ್ತಿ ನಮ್ಮ ಪ್ರಾರ್ಥನೆ ಉಂಟು. ಆ ಒಂಜಿ ಪೊರ್ತು ಆ ಒಂಜಿ ಜೀಟಿಗೆ ಬರ್ತದೆ, ಎದುರು ಬರ್ಪುನ ಆದಿಪ್ಪು ಬರ್ತದೆ, ಆವೇಶ ಬರ್ತದೆ, ಒಂಜಿ ಲಕ್ಕದುಂತ ಒಂಜಿ ಪೊರ್ತು ಉಂಡಾತ. ಆ ಪೊರ್ತು ಇತ್ತದಾದನ ಪೇರು ಪಂಡ ಇತ್ತದ ಜವನೇರು ಮೊಬೈಲ್ ಬದ್ದತ್ತು ಬರ್ತದೆ, ವಿಡಿಯೋ ಹತ್ತೀರು. ಅಗ್ಲದ ಈ ದೈವ ಬತ್ತ ಎದುರು ಉಂತಾನ ಅಗ್ಲೆ ಬಾರಿ ಖುಷಿ ಖುಷಿ ಪಂಡ ವಿಡಿಯೋ ತಿಕ್ಕೊಂಡತ್ತ ಅಂದು. ಎಂಕ್ಲವರ ಎನ್ನಂಜಿನಕ್ಲೆ ಅದಿ ಬತ್ತಂಡ ಹಿರಿಯಾಕ್ಲು ದುಂಬುದ ಅಂಚಿನ ಕಾಲದಾಗ್ಲೆ ಅಂಚಿನ ಆ ದೈವ ಬತ್ತೊಂದು ಕೈ ಮುಗಿದು ಪ್ರಾರ್ಥನೆ ಅನ್ಕೊಡು. ಅಪ್ಪ ಇತ್ತ ಈ ವಿಡಿಯೋ ಅನ್ಪುಣಕ್ಲ ಬಗ್ಗೆ ಇವ್ನ ಅಭಿಪ್ರಾಯ? ನಿಜವಾದ ಪಂಡ ದೈವದ ಎದುರು ನಮ್ಮ ಬೇತೆ ಆರು ಪೊಡು ನಮ್ಮ ದೈವನು ದೇಬೇರನ್ನು ದೇವರ ಆರತಿ ಆವಾಡು, ದೇವರ ಆರತಿ ಆನಲ್ಲ, ಅಂಚಿನ ದೈವ ವಸಯ ಆನಗಲ್ಲ, ಐನ ನಮ್ಮ ಅಂಚ ತೂಪುನತ್ತೆ ಅಥವಾ ಈ ಅಂಚ ನೋಡ್ಮಣ, ಅವು ಸರಿಯತ್ತು ಒಂದು ಪಂಡ ಅವು ನಂಬಿಕೆ ಆನ ನಂಬಿಕೆ ಎಟ್ಟು ನಮ್ಮ ಹೃದಯದ ಆ ಅಪ್ಪಗ ಆ ಕುಟುಂಬಗ ಆ ಆ ಇತ್ತೆ ಮಂತನೇಕ ತಪ್ಪು ಸರಿಯನ್ನೇ ಕೊನ್ಪುಜಿ. ಇಂಚಂದಂಡ ನಮ್ಮ ಆ ಆಡ ಕಲಕ್ಕ ಪೋಪುನದೆ ಒಂಜಿ ದೈವದ ಕಲಕ್ಕ ಪೋಪುನದೆ, ಒಂಜಿ ದೇವ ದೇವಾಲಯವು ಪೋಪುನದೆ. ನಮ್ಮ ಒಂಜಿ ನಮ್ಮ ಕುಟುಂಬದ ಸಮಸ್ಯೆ ಪೂರ ನಿವಾರಣೆ ಸರಿಯಾದ ಪಡ ಯಾವಡು ಒಂಜಿ ಫ್ಯಾಮಿಲಿ ನಮ್ಮ ಹೆಡ್ಡೆಡ್ ಬೋಡು ದುಂಬು ನಮ್ಮ ಏರಿಯಾಕ್ಲೆ ಹೆಡ್ ಹೆಡ್ಡೆಡ್ ನಡಪೋಡು ನನ್ಪುನಂಚಿನ ಒಂಜಿ ಭಕ್ತಿ ದಾಪುಂಡು. ಬಜ್ಜಿ ಕಟ್ಟಿ ಪಾರೆ ಬಳ್ಳಿಂದಲ ಉಂಡು. ಬಳ್ಳಿ. ದೇವ ದೇವಸ್ಥಾನ ಒಂಜಿ ಬಲಿವಾಡ ಅಥವಾ ಒಂಜಿ ಇದಾಯ್ತಲ್ಲ ಅನ್ನಕಾಯ ಪತ್ತೊಂದು ಬೋಡು ಉಂಟು. ದೆಯ್ಯಗಡೆ ಬಂದಾಗ ಆ ದೆಯ್ಯಗು ಕೊಡವಿನಿಂಚಿನ ಒಂಜಿ ತಿರಿಯೋ ಅಥವಾ ಒಂಜಿ ಭಾರತದುಂಡು ಅದು ಬನ್ನೆ ಇಂದು ದೆತ್ತೊಂದು ಕುಟುಂಬದ ಒಂಜಿ ಬಂಡ ಕುಟುಂಬ ಕುಟುಂಬ ಬರ್ತಂದ್ರೆ ಸಾಮಾನು ಏತಲ್ಲ ಪತ್ತೊಂದು ಅಲ್ಪ ತರಕಾರಿ ಇಂಚ ಮಾತ್ರ ಒಂದು ಕುಟುಂಬದಾಗಲಿ ಕುಟುಂಬದ ಬೋದು. ಅಲ್ಪ ಅಂದು ಮೊಬೈಲ್ ಪಾತೊಂದು ಬೋದು. ಈ ದೈ ಅಲ್ಪ ಇಂಚ ಕುಟುಂಬದಾಗಲೇ ಅಥವಾ ನಿಜವಾದ ಆ ನಿಷ್ಠ ಭಕ್ತಿ ಅಗಲ ಪಂಡ ಇದಕ್ಕೆ ಮೂಲ ಕೆಲದಕ್ಕೆ ಅಂಗಿದೆತ್ತದೆ ಉಂಟು. ಉಂಡು. ಪಂಡ ಆ ಕ್ರಮ ಕೊಡಿ ಮೀದ್ ಆ ಸುದ್ದಡು ಉಂಟು. ಕೆಲದಕ್ಕೆ ದೆಯ್ಯೋ ಕಳಪಾಡ ಅಂಚಿನ ಕಳತ್ತ ಪಿದೇಗ್ ಶುದ್ಧ ಇದು ಆತ ನಿಷ್ಠೆ ಉಂಟು. ಬುಕ್ಕ ಬತ್ತು ಬಿನ್ನೆರ್ನ ಅಂತ ಕುಟುಂಬ ಬತ್ತು ಬಿನ್ನೆರು ಉಪ್ಪೇರುತ್ತೆ ಅಕ್ಲೇನ ಮತ್ತ ಕುಟುಂಬ ಒಂದು ಸರಿ ಮಾಡ್ತುಂಡು. ಕೆಲವು ಅಲ್ಪ ಬಿನ್ ಬತ್ ಬಿನ್ನೆರ್ಲಕ ಬತ್ತು ಕುಟುಂಬದಾಗಲು ಕುಳ್ಳು ಅಂಚಿನ ಇಂದುಲ ಉಂಟು. ಅದೇ. ಮೊನ್ನೆ ಆ ಸಮಯ ಬರ್ಪುಣೆ ಅವಳು ಬೆಂದನೆ. ಬೆಂದನೆ. ಬೇಲೆ ಅಂದ್ರೆ ಬೇಲೆ. ಕುಟುಂಬದಾಗ್ಲೂ ದುಮ್ಮು ಉಂತೋಡು. ಉಂಟು ಐನೇಕ್ ಅಂಗಿದೆತ್ತದ್ದು ಅಕ್ಲೇನ ಮಾತೆಲ್ಲ ಸಾವಿರ ಎಂಕ್ಲ ದೆಯ್ಯ ಕಟ್ಟಿರ ಒಪ್ಪನಗ್ಲ ಆವಡು ಒಂಜಿ ಒಂಜಿ ಬಾಕೆ ಬರ್ಪನಗ್ಲ ಮಾತಗ್ಲ ಒಂಜಿ ವ್ಯವಸ್ಥೆ ಬರ್ಪಣವು ಮಾತ ವಿಷಯ ಎಲ್ಲ ಕೆಲ ದಿಕ್ಕಡೆ ಪೋದನ ಎಂಕ್ಲ ಆಳೆ ಪಡಪುಂಡು. ಅಲ್ಪ ಯಾಪಲ ಬೆನ್ಪ ಅಕ್ಲ ಬೇಗ ತೆಗೆದುಪ್ಪೇರು ಮುಳೆ ಏರೆಲ್ಲ ಏರ್ಲದ್ದೇರು. ಇಂಚ ಮಾತ ಕುಳ್ಳುದ ಅಲ್ಪ ಇಂಚ ಉಂಟು ಸುಮಾರು ಉಂಟು ಉಂತುನ ಜಾಗೆಲ್ಲ ಉಂಟು. ಪಂಡ ಒಂಜಿ ಕುಳ್ಳಿಯರ ಎಂಕ್ಲೆ ಪೋದು ಬತ್ತಿಗೆ ಒಂಜಿ ಒಂಜಿ ಕೊರ್ಪುನ ಮಾರಿ ಒಂಜಿ ಬತ್ತಿನ ಒಂಜಿ ನೀರು ಒಂಜಿ ಕುಳ್ಳಿಯರ ಒಂಜಿ ಆಸರ ಒಂಜಿ ಒಂಜಿ ಮಾತ ಉಂಡೆ. ಅಂದ್. ಅವು ಒಂಜಿ ಪೋದು ಪರ ಕಾಪಾಡಪ್ಪ ಅಂಚಿನ ಅಂಚಿ ಉಂಟು. ಬಿನ್ನೆರೆ ಕುಟುಂಬದಾಗ್ಲೂ ಇರೋದು ಗೊತ್ತಾ? ಗೊತ್ತಾಪುಜಿ ಅಂಚಿನಂದು ಅಪಗ ಇತ್ತದ ಕಾಲದ ಹೆಚ್ಚಿನ ಅಂಶ ಎಂಕ್ಲ ಎಣ್ಣೆ ಸ್ವಲ್ಪ ಸು ದೆಯ್ಯೋದು ಫಸ್ಟ್ ನಮ್ಮ ಸುರು ಕೊಂಚ ಇಂದು ಅಪ್ಪಗೆ ಕೊಡಿ ಅದಕ್ಕೆ ಒಂಜಿ ಪ್ರಾರ್ಥನೆ. ಅಂದ್. ಆ ಪ್ರಾರ್ಥನೆ ಮೊಬೈಲ್ ಶುರುವಾಂಡ್. ಶುರುವಾಂಡ್ ವಿಷಯವನ್ನು ಬುಕ್ಕರಡ್ನೆ ದೆಯ್ಯ ಒಂದು ಮೋನೆ ಒಂದು ಮತ ಮಾಡ್ತಾನೆ ಮಾತ ಅಪವಾದಿ ಬುಕ್ಕ ಅಂಡ ಬೇತೇರು ಇಂಚ ಒಂದು ದೆಪ್ಪಣೆಗೆ ಒಂದು ನಮ್ಮತ್ತೆ ಇಂದು ಒಂದು ದೇವಿ ಬೇತೆ ಕುಟುಂಬ ಮೊಬೈಲ್ ಬರ್ತದೆ ಅಂದಂದು ಮನ್ಪಡಿಗೆ ಬಂದೆ ಅವೇ ಅವೇ ಅಂಚದನ್ನೇ ಕಲಾಸಿಗೆ ಎಂದು ಮಾತಾಂಡ್ ದೈವದ ಕಾರ್ಯ ಪೂರ ಅಪಗ ಈ ದೈವ ಉಂದು ಆಪುಂಡತೆ ಆ ದರ್ಶನದ ಅವೇ ಶಾಪ್ ಆ ಅಪ್ಪಗಲ ಒಂದು ಬತ್ತು ಬೇರೆ ಅಂದಂದು ಅವು ಬಾರಿ ಅಪ್ಪಗ ಬೇಜಾರಾಪುಂಡು ಅತೊನ್ನಾಗ ಅವು ಪಂಡ ಇತ್ತೆ ಕಾಲಗತ್ತೆ ಪಂಡದ ಗುಣದ್ದೆ ಪಂಡ ಐಕ್ ದಾಲ ಪಂಡ ಅವ ಅಕ್ಕಲಕ್ಕಲನ್ನು ಅಕ್ಕಲಕಾಯಿನ ಮನಸ್ಸಿನ ಅರ್ಥ ಮಾಡ್ಕೊಂಡು ನಾವು ಅಂದು ಪಂಡ ಅಂದಂದು ಏರೇನ ಅಕ್ಕಲ ಅಕ್ಕಲೆಗೆ ಒಂದು ಸರಿಯ ತಪ್ಪು ನನ್ನದು ಆಲೋಚನೆ. ಅಕ್ಕಲ ಅಕ್ಕಲೆ ತಿದ್ದು ಇದು ನೋಡು ನಮ್ಮತ್ತೆ ಪಂಡದ ಆಂಜಿ ಜಾಗೆಂದು ಬನ್ನಗ ದೈವ ನೇಮ ನಮ್ಮ ಅಕ್ಕಲಗಳು ಒತ್ತೊಂದು ಬರ್ಪಣವೇ ಆಗ್ಲಿ ಮುಖ್ಯ ವಿಷಯ. ಮುಖ್ಯ ಆಗ್ಲಿ తెలియడు ಅವನು ಭಕ್ತಿರ್ ನಮ್ಮ ಒಂಜಿ ಆತನ ನಿಷ್ಠೆಡ್ ಮಾತು ಉಂಟು ಮನ್ಪಣ ಮೊಬೈಲ್ ಕಾಲಿ ಕೈ ಮುಗಿದ ನಾ ಹೊರ್ತುಡ್ಲ ನಿನ್ನೆ ಬರ್ತದೆ ಅಪ್ಪ ಅಕ್ಕಲ ಮನಸ್ಸು ನೆತ್ತ ಮಿತ್ತ ನೆತ್ತ ಮಿತ್ತ ಅಪ್ಪನತೆ ಆಂಡ್ ಇದು ದೆತ್ತೆರ ఆయన ಇಲ್ಲల ಗುಣದಿಲ್ಲ ಬರದಂಗೆ ತೋಜ್ಪವೇ ಆತೇರ ಮುಗಿಪಡ ವಿಷಯ ಓಕೆ ಆನಂದು ఆయన ಸ್ಟೇಟಸ್ ಪಾಡ್ನೇನಾ ಬೇತೆ ಪಾಡ್ನೇನಾ ಏತೋ ಉಂಡು ಏತೋ ಉಂಡು ಇತ್ತೆ. ఆయన ಓಡೆ ಓಡೆ ಪೋದು ಅವು ಬೇತೆ ಬೇತೆ ರೀತಿ ಬದಲಾವಣೆ ಆದ ಎಡಿಟ್ ಮಂತದ್ದು ಎಂಚಿನ ಪೂರ ನಮ್ಮ ದೈವಾರಾಧನೆಗೆ ಕಳಂಕ ಬರೆಯದ ಕಾರಣನೇ ಸೋಷಿಯಲ್ ಮೀಡಿಯಾ ಹ್ಮ್. ಒಂದಲೆ ಅಪ್ಪ ಈ ಪೊರ್ತುಡು ಇಂಗೊಂಜಿ ಪನಿಯರಪ್ಪಣೆ ನಂದ ಅದು ಯಾಲೊಂಜಿ ಯೂಟ್ಯೂಬರ್ ಅಂಚನೆ ಯೂಟ್ಯೂಬರ್ ನಕ್ಲು ಮಸ್ತ್ ಜನ ಒಂಜಿ ಓಲು ನೇಮಾರ ಗೊತ್ತು ಜಾಡೆ ಪೋಯಿರು ವೀಡಿಯೋ ಪತ್ತೀರು ವೀಡಿಯೋ ಬಂತದ್ದು ಯೂಟ್ಯೂಬ್ ಪಾಂಡಿರು ಯೂಟ್ಯೂಬ್ ಪಾಡನೆ ಸರಿ ಐಕ್ ಸರಿಯಾಯಿನಂಚಿನ ಆ ನೀ ಕಾರಣಲೇನು ಕೊರಡು ಆ ಒಂಜಿ ನೇಮ ಆ ದೈವಗ್ ನೇಮ ಅವನುಂಡು ಐತ ವಿಷಯನಾಲ್ನ ತೆರಿಪೋಡಲ್ವ ಪಾಡ್ನಂಚಿನ ವಿಷಯ ನೂದೆಗೆ ನೂದು ಸರಿ ಅತ್ತು ವೀಡಿಯೋ ಬಂತದ್ದು ಯೂಟ್ಯೂಬ್ ಪಾಡ್ಯಾರನೆ ಬಲ್ಲಿ ಅಂದ್ರೆ ಒಂಜಿ ವೇಳೆ ನಿಕ್ಲು ಪಾಡೋರು ನಾಡಲ್ಲ ಕೆಲವರು ಹೆಚ್ಚಿನ ವೀಡಿಯೋ ಮಂತೇರಿ ಯೂಟ್ಯೂಬ್ ಪಾಡ್ಯಾರು ದಯವಂತದ ಅಂಜನ ಮಂತ್ ಕೊಡ್ತಿ ಮಂತನಲ್ಲ ಐಕೊಂಜಿ ಸರಿಯಾಯಿನ ಐನ ಬೇ ಅಂಜನ ಮಂತ್ ಬೇರೆ ಮಹತ್ವಲೇನು ತೆರಿಪಾಣ ಅಂಜನ ಒಂಜಿ ಆ ಒಂಜಿ ಆ ಪ್ರಯತ್ನ ಇಟ್ಟು ಉಪ್ಪಾಡೊಂದು ಕೇಳೊಂದಲ್ಲ ಆಯ್ತಾ ಬಣ್ಣ ಇತ್ತೆ ನಿಕ್ಲನ ಮೂಲ ಕುಲ ಕಸುಬು ದೈವ ಕಟ್ಟುನೆ ಅಂಚನೆ ಐತ ಒಟ್ಟಿಗೆ ಒಂದು ಬಂಡಾರ ಅಂಜನ ಮುಟ್ಟಲೆ ಕಟ್ಟುನೆ ಎಲ್ಲ ಬಂಡಾರ ಒಂದು ಅತ್ತಂದೆ ಕೆಲವೊಂಜಿ ನಿಕ್ಲಡ ನಿಕ್ಲ ಸಮುದಾಯ ಉಂಡು ಅವ ಐತ್ ಅವು ಇಂಚಿನ ಅಂತ ಬನೋಲಿಯ ಒನ್ನ ದೈವದ ಚಾಕ್ರಿ ಉಪ್ಪು ಹೆಚ್ಚಿನ ಅಂಶ ಒಂಜಿ ಮೂಜಿ ತಿಂಗೊಳ್ದ ಕಾರ್ಯಕ್ರಮ ಹೆಚ್ಚಿನ ಅಂಶ ಅಂಡ ಇದು ನನ್ನತ್ತೆ ತುಳುತಲೆ ಕೂಡ ಪೊಣ್ಣಿ ಮಾಯಿ ಸುಗ್ಗಿ ಪಗ್ಗು ಅಂಡ ಒಕ್ಕ ಮುಗ್ಗಿನಿ ಪಗ್ಗು ಪತ್ತನಾಜೆ, ಪತ್ತನಾಜೆ ಪತ್ತನಾಜೆ ಅಂಡ ಮುಟ್ಟ ಮುಗ್ಗ ಪಗ್ಗು ಪತ್ತನ ಬೇಷ ಗೊತ್ತಿಗೆ. ಬೇಷ ಪಗ್ಗುಡು ಹೆಚ್ಚಿನ ಅಂಶ ಪುಣೆ ಬಿಸುಗರಿದು ಪಗ್ಗುಡು ಜಾಸ್ತಿ ಹೆಚ್ಚಾದ ಹೆಚ್ಚ ಬಿಸುಗರಿದು ಉಪ್ಪುಂಡು ಅಂದ ಬೊಕ್ಕ ಪತ್ತನಾಜೆ ಮುಟ್ಟ ಶುರು ಆಪುಣೆ ಅಪ್ಪ ಸುರು ತೆಲ್ಲಂಜಿ ಷಷ್ಠಿ ತುಕ ಶುರು ಷಷ್ಠಿ ತುಕ. ಮೂಲೆ ತಲೆ ಷಷ್ಠಿ ಕಿದುರು ಜಾತ್ರೆ ಉಂಡು ಹಾ ಹಾ ಕಿದುರುಡು ಷಷ್ಠಿದು ಅಲ್ಪ ಅಂದಂದು ಒಂದು ಮುಲ್ಪ ಶುರು ಆಪುಂಡು ಬೊಕ ಎಂಕ್ ಪರ್ಬ ದೀಪ ದೀಪಾವಳಿಗೆ ಶುರು ಆಪುಂಡು ಅಂದಂದು ಬರ್ಬರ್ ದುಕಾನೆ ಶುರು ಆಪುಂಡು ಪರ್ಬ ಶುರು ಆಪುಂಡು. ದೀಪಾವಳಿಗೆ ಶುರು ಪರ್ಬ ಅಂಚಾದ ಪರ್ಬ ಶುರು ಆಯಿನಿಟ್ಟು ನನ್ನ ಮೂಲ ಮೂಲ ಈ ಗ್ರಾಮದ ಷಷ್ಠಿ ಷಷ್ಠಿ ಅದು ಪತ್ತನಾಜೆ ಮುಟ್ಟ ದೈವ ಪತ್ತನಜ್ಜ ಮುಟ್ಟ ಐನೆಟ್ಟು ಬಾಕಿ ಸಮಯ ಉಂಡು ಎಂಗ್ಲೆ ಕುಲ ಅಂದುಂಡ ಈ ಮುಟ್ಟಲ ಕಟ್ಟುಂಡು ಒಂಜಿನ ಒಂಜಿ ಬಂಡ ಈ ಕೊಯ್ಯಿನ ಕೊಯ್ಪಣದ ಮೇಡು ಅಂದಂದು ಪಂಡ ಇತ್ತೆದ್ದಿ ತೆದ್ದಿವು ಹಾ, ಬೆನ್ನೆದ- ಆ ಕೆಲಸ ನಮ್ದಾಗ್ಲೇ ಗೊತ್ತಿಲ್ಲಜ್ಜಿ ಅಂದಂದು ಏನು ಮತ ಮಂತುಂತೆ ಜೋಕ್ಲೆ ಮತ ಸರಿ ಅದು ಸರಿ ಅಂದು ಹ್ಮ್ ಬೆನ್ನಿನ ಸಮಯ ಇಗ್ಲಿಕ್ಕೆ ಹೆಚ್ಚ ಉಪಯೋಗ ಆದಿತ್ತು ಆ, ಉಪ್ಪ ಎತ್ತಿದ್ರು ಬೊಕ್ಕ ಐದು ಬುಕ್ ಆಟಿಡು ಆಟಿ ಕಲಂಜ ಅಂದ ಸೋನ ಜೋಗಿ ಬೊಕ್ಕ ಅವೆ ಕೊಯ್ ಒಂಜೊಂಜಿ ಕೊಯ್ಲು ಉಂಡತೆ ಕೊಯ್ಲುದ ನಾನು ಸುಗ್ಗಿದ ಮದ್ಮಯ ಬೆನ್ನಿ ಮದ್ಬಲ ಬೆನ್ನಿ ನನ್ಪಿ ಸುಗ್ಗಿದ ಇತ್ತ ಪುಣಿಬಾಡು ಸೂಕು ಆಪುನಂಚ ಆ ಬೆನ್ನಿ ಸಮ ಆತನಂಜಿ ಕನ್ಯಾಪು ಮಾದಿರ ಅಂಚಿನ ಮಾತ ದುಂಬುದ ಕರಡು ಕೊಡು ಅಂತ ಕನ್ಯಾಪು ತಿಂಗೊಳ್ಡು ಕನ್ಯಾಪು ಮಾಯಿಡ್ ಮಾಯಿಡಿ ಮಾಯಿ ಸುಗ್ಗಿಡೆ ಕೊಡು ಅಂತ ಅವು ಮಾಯಿಡೆ ಪಾರ್ದನ್ಲಂಚಿನ ಮಾಯಿಡೆ ಮಕ್ಕೆ ತೀರ್ಥ ಸುಗ್ಗಿಡೆ ಪುಣ್ಣಾಮಂಚ ಮಾತ ಸುಗ್ಗಿದ ಪುಣ್ಯ ಮಾಯಿದ ಪುಣ್ಣಾಮಂಚ ಐನ ಕೊಡು ಪುಂಚಿನ ಮಾದಿರಲ್ಲ ಮಾಯಿಡೇನಾ ಮಾಯ ಮಾದಿರಂಚಿನ ಹಿಂದೂ ಸಾಯಮಾಡ ಮಾತ ಕೊಂಡು ಹೋಗ್ತಾರೆ ಏನೇಲು ಇದು ಕೊಯ್ದು ಅಂದ್ ಅದಕ್ಕೆ ಮತ್ತ ಕಾವೇರಿ ಸಂಕ್ರಾಂತಿಗೆ ದುಂಬು ಆ ಅಂತ ಬರ್ಸ ಒಂದು ಕಾವೇರಿ ಮರ ಕನ್ನತೆ ಕರಿದ ಇಂಚ ಮಂಚ ಮಾತ ಕೊಂಡು ಹೋಗ್ತಾರೆ ಅವು ಆ ತಿಂಗಳ ಪಾ ದುಂಬು ಹಿಂಗ ಆತ ಅರ್ಥ ಮಂತೀಜಿ ಆ ಸಮಯ ಒಟ್ಟಾಗಿ ಬಾಕಿ ಒಂದು ಹೋಂತೀರ ಬೋರ್ತಿನಡೆ ಅಮ್ಮೆನೆ ಬೋರ್ತಿನಡೆ ಎಲ್ಲ ಸೇವೆ ಮಾಡ್ತುಂದು ಅಡಿಟ್ಟು ಚೂರಾಲ ತೋಜುನ ಈ ಆಟಿಕೆಲ್ಲ ಸೋಣ ಜೋಗಿ ಸೋಣ ಬುಕ್ಕ ಎಂಕಲ ಕುಲ ತಂತ್ರ ಮಂತ್ರ ಮಂತ್ರ ಅರಿಟ್ಟು ಪಂಚಾಂಗ ಬುಕ್ಕ ಜೋಕುಲೆಗೆ ಮಾತ ಈ ಬಾಳೆಪೀಡೆ ನೀರ ನಿಂಚೆ ಮಾತ ಕಲಾದ ಇಂದು ಮರ್ದು ಕೊರ್ಪುನವು ಕುಲ ಮರ್ದು ಬೇರೆ ಮಾತೊಂದು ಅಂತದ್ದು ಅವು ಮಾತಿತ್ತುಂಡು. ಬುಕ್ಕತ್ತೆ ಅವುಲ ಇತ್ತೆ ಉಂತ ನಮ್ಮನ್ನ ಕೆಲ ಬಂದ ಈ ಬೇರೆ ಮರ ಇತ್ತೆ ಅವು ಇತ್ತೆ ಇತ್ತೆ ಚೂರು ಚೂರನ್ನ ಆಸದು ಡಾಕ್ಟರ್ ಅವು ಆಗಲೇ ಅಡೆ ಅಂಚಿನ ಮಾನ್ ಬಂತಾರೆ ಅಂಚಿನ ಬೇರೆ ಮಾತ ಅಂದ ಅಂಚಿನ ಬೇರೆ ಮರದ ನಮ್ಮ ಮೂಲೆ ಉಂಡು ಮೂಲೆ ಉಂಡು ಆ, ಪ್ರಕೃತಿಲೇ ಉಂಡು. ಪ್ರಕೃತಿ ಉಂಡು ಐನ ಗುದ್ದು ದುಂಬಾತ ಒಂಜಿ ಜ್ವರ ಬತ್ತನ ಐನ ಕಷಾಯ ಬರ್ನ ಉಂತ ಉಂಡು ತಾಯಿನ ಗುದ್ದನ ತಾನ್ ಮೇಲೆ ಅಜ್ಜಿ ಗುಲಜ್ಜಿ ಗಾಡಿ ಎತ್ತಲು ಆಸ್ಪತ್ರೆಗೆ ಹೋಗ್ಬೋದು. ಬೊಕ್ಕ ಸರ್ ಕಲದ ಪತ್ತು ಪೋಡಿಗೆ ಪೋಡಿ ಪೋಡಿತದ ಮತ್ತ ಇಂದು ಪನ್ಪುಜೆ ಗಾಳಿ ಬೀಜಿನ ಇಂದು ಮತ್ತ ಇಂಚನಕ್ಕೆ ಮತ್ತ ಮಂತು ದೀಪಣವು. ಒದಿಕು ದೀಪಣವು ಇಂಚ ಮತ್ತ ನೀರು ಮಂತಿರ್ದು ಅವು ಮತ್ತೆ ಅವಿತ್ತೆ ಎಂಕ್ಲೆ ಇತ್ತೆ ಮಂತೊಂದು ಐನ ಮಾಹಿತಿ ಮತ್ತೆ ಎಂಕ್ ಮಂತೊಂದುಲ್ಲೆ ಇತ್ತೆಲ್ಲ ಮಂತೊಂದು ಅದು ನಿಕ್ಲ ಸಮುದಾಯಗಳ ತಿಕ್ಕು ನಾವಂಜಿ ಇಂದು ಉಂಡು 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 ಎಂಕ್ಲೆ ಮಾತೆ ಸಮುದಾಯದಾಗ್ಲೆ ಮತ್ತೆ ಕಲ್ ಐಕ ಮತ್ತೆ ಐನ ವಿದ್ಯೆ ಕಲ್ಪೋಡು ಕಲ್ಪನೆ ಮಾತ್ರ ಅಂದ್ ಐಕೆ ಇಂಜೆ ಮಂತ್ರ ತಂತ್ರ ಐಕೆ ಬೋಡತ್ತೆ ಅಂದ್ ಅಂದ್. ಇಂಚಿನ ಬೊಕ್ಕ ಕಲ ನಂಬುದೀರಿಯಾಗಲ ನಮ್ಮ ಕೊರ್ಪುನ ಅಂಚಿನ ಒಂದು ಅವು ಏನು ಮಂತೊಂದುಲ ಅರತ ಅವು ತೇರ್ ಮಂತೊಂದು ಅಂಚಿನ ಪಂಡ ಪಂಡ ಒಂಜಿ ಪಂಡ ಒಂಜಿ ಓಲ ಬದುಕುನ ಎಡ್ಡೆಗಾರೆ ಬೊಕ್ಕ ಆಳಬೇಕಿನ ಮಧ್ಯ ಅಂದ್ ಅಂದ್. ಒರಿಯನೆ ಅಂಚಾನ್ ಪಡಿತೇಟೆ ಇಂದು ಬಾಕಿ ಅವೇ ഒരു എഡ്ഡ ഒരു എന്നെ ಸ್ವಲ್ಪ ಅದು ഒരു ಎಡ್ಡ ಆವಡದಂತ ಅಂಚಿನ ಒಂದಲ್ಲ ಅಂದ್ ಅಂದ್. ഒരു ಬಂಜಿ ಹಾಕೊಂಡು ಅಂಚಿನ ಹೋಯಲ್ಲ ನಮ್ಮ ಪೋಪಿಗೆ ಅದು ಎಡ್ಡೆ ಇತ್ತಿನ ಮಾತ್ರ ಎಡ್ಡೆ ಅವು ಆ ಪುಣಿಂದ ಮಾತ್ರ ಬಂತು ഒരു ಖರ್ಚು ಮನ್ಪಾದು ಆತು ಕೊರ್ಲಿ ಈತು ಕೊರ್ಲಿ ఎందుకు ಮಂಚಿನ ದಲ್ಲ ಅಜ್ಜಿ. ಅವು നമുക്ക് ಒಡಿಯಲ್ಲ ಫ್ರಿಜ್ ಅಂಚಿನ ಅಂಚಿನ ಜೀವನ ಅಂಚಿನ ಜುಲ್ಲ ಬುಕ್ ಅವು ಇಂಕ್ಲೆ ಪಾರಂಪರ್ಯ ದುಂಬುಡ್ದು ಇತ್ತು ನಾವು ಅಪ್ಪ ನಮ್ಮೆರ್ಲ ಬಂತೀರಿ ನಮ್ಮ ಅವು ಅವು ನಮಕ್ ಅವೇ ಒಂಜಿ ಗುಣ ಇಂಕ್ಲೆ ಮುಲ್ಪ ಇಲ್ಲಲ್ಲ ಒಂಜಿ ಅನೆ ಅಷ್ಟಮಂಗಳ ಪ್ರಶ್ನೆ ಚಿಂತನೆ ಅದು ಅಜ್ಜರ ಬಿಜ್ಜರ ಆಳು ಆಳು ದೋಷ ಮಂತಂದು ಅಲ್ತಿಕ್ಕಿ ಪಂಡ ಅಕ್ಲೆ ಆತನ ಧರ್ಮೋಡು ಅದ. ನಡತಂತೇರು ಆತ ನಿಷ್ಠೆಡ್ ಕಲ್ತ ಅಂತೇರು ಅಂತಂತ. ಆ ನಿಷ್ಠೆನ ಒರಿಪೋಡೆ ತಿರ್ತೆ ಬಾಳ ಕಷ್ಟ ಆತನ ಕಷ್ಟ ಆತು. ಇಂಕೆ ಕಷ್ಟ ಆತನ ಪಂಡ ಇಂಕ್ಲೆ ದುಂಬುದ ಕಾಲಡು ಜೋಡು ಬಾಡ ಬಾಡಿಯರಜ್ಜಿ ಅಂಗಿ ಬಾಡಿಯರಜ್ಜಿ ಬುಕ್ಕ ಆತ ನಿಷ್ಠೆದಾಗ್ಲಿ ಪೋದು ನಡ್ತು ಪೋದು ಈ ದೈವ ಇದು ಕಟ್ಟಿರ ಪೊಡ್ಡ ಏತೋ ಬಾತ ಈ ಪರಂಡ ಕುಂಟದ ಪರಂಡ ಪೆಟ್ಟಿ ಬೆತ್ತದ ಇಂಚ ಮಾತ ಅಂದ. ಈ ಸಣ್ಣ ಬಂದ ಈ ಗಗ್ಗರ ದೋಲು ಮಾತ ಬೆತ್ತದ ಪೆಟ್ಟಿಗೆ ಪೆಟ್ಟಿಗೆ, ಅಂದ. ಇತ್ತಿಂಡಿಗೆ ಪಂಡು ಅಂತೇರಿ ಈಗ ತೂತಿಗೇನು ಅವ ದುಂಬದ ಇಲ್ಲ ಸರಿ ಇದೆ. ಒಕ್ಕ ಅಂದನ್ನು ಮತ ಒಂದು ಪಾದ ಮಾಡ ಮಾಡ ನರ್ತು ಹೋಪಣೆ ಅತ ಹ. ಈ ನರ್ತು ಪೋದು ಅಲ್ಪ ಈ ದೆಯ್ಯನು ಮತ ಕಟ ನರ್ತದೆ ಬನ್ನಲ್ಲ ನರ್ತದೆ ಬರ್ತಾನೆ ಅರ್ಥ ಆತು. ಅಪ್ಪಗ ಆತ ಬಂಗೋಡ ಆತ ನಿಷ್ಠೆ ಹಾಕ್ಲಿ ಪೋದುಂಡತಿ ಆತ ಕಮ್ಮೊಡುತ್ತೀರಿ ಬುಕ್ಕಂಚಂದ ಏರ್ಲಂಚ ಪಾತರೇರು ಬುಕ್ಕ ಆಮೇಲೆ ಸೂತಿಗೆ ಪೋರೆ ಬುಕ್ಕ ಆತ ನಿಷ್ಠೆ ಇಲ್ಲಲೆ ಇದ ಅಪ್ಪ ದೂರ ಅಂಡ ಆ ಮೋಜು ಬುಕ್ಕ ಪಾತೇರ್ರದ್ದಿ ಪಾತೆರೆ. ಎಂಕ್ಲಿನ ಬಂದ ಆತಂದು ಮುಟ್ಟಿನ ಹತ್ತಿರದ್ದಿ ಆತ ಅಂದ್ ಅಂದ್. ನಿಷ್ಠೆನ ಮಾತಿರ್ತಾರೆ ಆತ ಕ್ರಮೋಡು ಇತ್ತು ನಾವೇ ನಾವು ಅಂಚಿನ ಕ್ರಮ. ಕ್ರಮ ಇತ್ತು, ಇತ್ತು. ಪಂಡ ಇತ್ತೆ ಇತ್ತೆ ಒಂದು ನಂಡ ಅವು ಮಾತಾಯಿನೇದು ಪಂಡ ನಮ್ಮಂಜಿದಿ ಎಂದು ದೊಡ್ಡ ಆತುಂಜ ಪರಿಪಾಲನೆ ಹ. ಇತ್ತನಿಂಜಿ ಪತ್ತು ಕುಟುಂಬದ ಅಂದ್. ಎದುರುಂತುದು ಪಣಪುಣಂಚಿನಂಜಿ ಆ ನೋಡಿ ಅವು ಸತ್ಯ ನೋಡಿ ಅವರಿಗೆ ಎಂದು ಹೌದು. ಒಂಜಿ ನಂಬಾಣಿಕೆ ಅಂದ್. ಮಗ ಈ ಒಂಜಿ ಕೋಲ ಕಟ್ಟುನಂಚಿನ ಬೇಲೆ ಅಂಚನೆ ಬೇತೆ ಇದು ಬಾಕಿದ ವಿಷಯ ಎಲ್ಲ ಪಂಡಾರ ಇದು ಮಾಂತ ಮನ್ಪೋಡ್ನ ಖಾಲಿ ಇರ್ನ ಒರಿಯನ ಯಾವ್ದು ಇರ್ನ ಕುಟುಂಬದಕ್ಲ ಸಪೋರ್ಟ್ ಇರೇ ಬೋಡಾಗುಂಡು ಇದು ಇರ್ನ ಕುಟುಂಬದ ಬಗ್ಗೆ ಕೇಂದ್ರ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಕೇಂದ್ರ ಇರೇಗಿ ಏತು ಜೋಕುಲು ಜೋಕುಲು ಇತ್ತೆ ಎಂಕ್ ಪಂಡ ದುಂಬು ಒಂಜಿ ಮದಿಮೆ ಆಯ್ತದೆ ಫಸ್ಟ್ ಸುರುಕು ಕಾಯ ಇಟ್ಟು ರಡ್ಡಿ ರೈಟ್ ಆಲ ತೀರೋ ಆಲ ಸುರುತ ತೀರೋದು ಐಟ್ ರಡ್ಡಿ ಆನ ಜೋಕುಲು ನೆಲೆಲ್ಲ ಬರ್ಪೆ ಕಟ್ಟುಬೆ ಕೃಷ್ಣ ಎಂದು ಹೋದರು ಮಂತ್ರ ಬರ ಮನ್ಪುವೆ ಭೂತೆಲ್ಲ ದೆಯ್ಯ ಎಲ್ಲ ಕಟ್ಟುಬೆ ಏನು ಒಟ್ಟಿಗೆ ಬರ್ಪೆ ಬೊಕ್ಕ ಅವರಿಗೆ ಉಂತ ಉತ್ಸರದ ಕಡಿಮೆ ಬೊಕ್ಕಂಬಿ ಒಟ್ಟಿಗೆ ಬರ್ಪೆ ಅಜ್ಜಯ್ ಬಂದ ಅಜಯ್ ಬಂದದ್ದು ಇಂಚ ಮಲ್ಪೊಂದು ಪುಣ್ಣು ಉಳ್ಳಾಲು ಇಂಚ ಅಜ್ಜ ಯಜಮಾನ್ದಿಲ್ಲ ಅವರ ಯಜಮಾನ್ದಿಲ್ಲ ಅವರಿಗೆ ಒಟ್ಟಿಗೆ ಸಪೋರ್ಟ್ ಗುಳ್ಳೇರು ಸಪ ಒಂದು ಅವരുടെ ಬೊಕ್ಕ ನಾ ಸಿದ್ದೆ ಬಂದ ಜೋಕುಲು ಅಣ್ಣ ಮೆಗ್ಗಿ ಉಳ್ಳಿ ಮೆಗ್ಗಿ ಮೆಗ್ಗಿನ ಜೋಕುಲು ಉಳ್ಳೇರು ಮಗ್ಲಾದ ಒಟ್ಟಿಗೆ ಬರ್ಪೆ ಮಾತ ಮಾತೆಲ್ಲ ಬರು ಅಣ್ಣನ ಜೋಕುಲು ಮಾತೆಲ್ಲ ಒಟ್ಟಿಗೆ ಮಾತ ಒಗ್ಗಟ್ಟು ಪಂಡ ಅಮ್ಮೆರು ನಂಚಿನ ಆ ಒಂಜಿ ಒಗ್ಗಟ್ಟು ಅವು ನಿಕ್ಕಲ್ಲ ಅಂಚೆ. ഒരു ಅಂಚಿನ ಇರ್ತೊಂದುಲ್ಲ ಎಂಕ್ಲೆ ದೆಯ್ಯ ಕಟ್ಟನೇಟ್ ಒಂಜಿ ಕಿಲ್ಲ ಉಳ್ಳ ದಾಲ ಸಮಸ್ಯೆ ಅಲ್ಲ ಎಂಡ ಐನ ಅಕ್ಲೆ ದೀದು ಆ ಸಮಸ್ಯೆ ನಕ್ಲೆ ಅವೇ ಐನ ಇನ್ನನ ಪ್ರೀತಿ ಉಳ್ಳು ಅಂದ ಅಂದ ಅದೆಲ್ಲ ಮತ್ತೆ ಜನ ಅನ್ನ ರಡ್ಡಿ ಜನ ಅಣ್ಣನ ಅಕ್ಲು ഒരു ഒരു ತಗಡು ಬರ್ತದೆ ತಿಂಬ್ಲಿ ಇದು ಕೂಲಿ ಎಲ್ಲ ಕೊರಿ ಒಂದು ನೆಟ್ ಫಾರೆಸ್ಟ್ line ಅಂದ ಫಾರೆಸ್ಟ್ ಅಲ್ಲ ಮತ್ತೆ ಮಾತೆಲ್ಲ ನೆಟ್ಟು ಹೋದ ಅಂದ ಅಂದ ಬಂಡ ದೆಯ್ಯದ ಬಗೆ ಬಗೆ ಎಂತೆಂತ ತೆರಿಯು ಬಂಡ ಐಕ್ರೆ ಒಂದು ತೇನೆ ದುಂಬುತ್ತಿಲ್ಲ ಕೊನಿ ಅಂದ ಅಂದ ನಾನು ದುಂಬು ತನ್ನ ഒരു ಇಲ್ಲಿ ಮಗಿ ಪಂಜುರ್ಲಿ ಬೊಕ್ಕ ಕಲ್ಲುರ್ಟಿ ಜನ ಇವನ ಸುಮಾರು ದೈವ ಮತ ಕಟ್ಟಿ ಒಂದು ಅಂಗಣತ್ತಾಯಿ ಬೊಬ್ಬರಿ ಮತಗಲ ದೈವದ ಮತ್ತಜ್ಜಿ ಹೊರಗಜ್ಜನ್ನು ಒಟ್ಟಿಗೆ ಒಳ್ಳೆ ಮತ್ತೆ ಒಟ್ಟಿಗೆ ಬರ್ತದೆ ಅಂದ ಅಂಚಿನ ನಾನ್ ಇಲ್ಲಿಗಿಲ್ಲ ಅಲ್ಲ ಎಡ್ಡೆ ಮತ್ತೊಂಜಿ ಮತ್ತೊಂದು ತೆಂಕಲ ಇದ್ದ ಒಂದ ಈ ವಿದ್ಯೆಲ ಬೋಡಪ್ಪಂಡು ಅಂದ అయితే ఇంకంద ಕ್ಲಾಸಸ್ ಕಡಿಮೆ ಹೋದನಿ ನಾಣ ನಾನಂದ ನಂತರಗು ವಿದ್ಯೆಲ ಬೋಡ ಅಂದ್ರೆ ವಿದ್ಯೆ ಪೋಲ್ಲ ಐನೆಟ್ಟು ಇಂದೆಲ್ಲ ನೆತ್ತ ಮಿತ್ತಲ ಒರಿಪೋಡ ಒರಿಪೋಡ ಅಂದ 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 ಪಂಡ ಎಂಕೆ ಎಂಚ ಅಂದ್ ಬತ್ತುನ ಎಂಕೆ ಗೊತ್ತಿದ್ದಿ ಅಂಚಿನ ಅದೇ ರೀತಿ ಒಂಜಿ ಬೊಕ್ಕ ಆ ದೆಯ್ಯ ಚೈತನ್ಯ ಬೊಕ್ಕ ಮಾತೆಲ್ಲ ಒಂಜಿ ಹೊರಂಗ ಒಂಜಿ ಒಂಜಿ ದೆಯ್ಯ ಕಟ್ಟೋಡ ಒಂಜಿ ಕಡಿಮೆ ಮೂಜಿ ನಾಲ್ ಜನ ಪಡ ಬೋಡ ಅಂದ ಅಂದ ഒരു ಒಂಜಿ ಬೇಲೆ ಉಂಡೈತಿ ಅವರೇ ಕಟ್ಟಿಯರನ್ನ ಒಟ್ಟು ಮಟ್ಟು ಮೂಜಿ ಜನ ಕೂಡ ಆ ಮೂಜಿ ಜನ ಮೂಜಿ ಜನ ಉಂಡದು ಅಕ್ಕಲ್ಲ ಈ ಅಡ್ಡ ಅನುಭವತೆ ತಿರ್ನಕಲ ಅವಡು ಅಂದ ಅಂದ ತಿರಿಯಡ್ಡ ಅಕ್ಕಲ್ಲ ಕಲ್ಪೊಡ್ದು ಇಂಚಿನೇ ಬತ್ತು ಮೂಜಿ ಜನ ಇಂಚಿನೇ ಬತ್ತು ഒരേ തിരി തികർനാಗ ഒരേ തിരി കട്ടുവാൻ ಹೋತು ಬೋಡು ಅಂದ ഒരേ കട്ടുവന്ന ഒരേ അനി കുത്തിയറ പൊടിത്തെ ಒಂಜಿ ದೆಯ್ಯ ಒಂಜಿ ಏಳು ഒമ്പതുണ്ട് തിരി പോടാപ്പുണ്ടു ಒಂಜಿ ಬಾರೆ പോടാപ്പുണ്ടു ಕಂಗಿನ ಮರ ಬೋಡು ಅಂದ. ಪಾಂದವ ಬೋಡು ಅಂದ. ಆತೆ ಬರ್ತನಿಜಿನ ಐಕೆ ತಲಕ್ಕೆ ಎಂದು ಮಾತ ಬೋಡವು ಇನ್ನು ಪೂರ ಒಂಜಿ ಅನಿ ಆವಡ್ಡಾತೆ ಬೇಲೆ ಅಂದ ಅಂದ ಅದು ತಯಾರಾವಡ ಆ ತಯಾರಾವಡು. ಅಪ್ಪ ಐನ ಐನ ಒಂಜಿ ಒಂಜಿ ಉಂದುಂಡು ಆಡೆ ಆಡೆ ಇತ್ತಿನ ಆಡೆ ಎಂಕಲ ಅಲ್ಪ ಅವು ದೆಯ್ಯೋಗ ಅವು ಅಂಗಿಲದ ಲೆಕ್ಕ ಲೆಕ್ಕ ಉಂಡು ಹಾ ಮೂಲೆ ಈತ ಅಂಗಿಲದ ಎತ್ತರ ಉಳ್ಳಾಕ್ಲೆ ಈತ ಅಂಗಿಲ ಒಂದು ಅಣಿ ಅಣಿ ಮುಡಿ ಮುಡಿ ಉಳ್ಳಾಕ್ಲೆ ಸಿರಿ ಮುಡಿ ಸಿರಿ ಮುಡಿ ಅಂದ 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 ಉಳ್ಳಾಕ್ಲೆ ಸಿರಿ ಮುಡಿ ಸಿರಿ ಮುಡಿ ಅಂದ ಅವು ಮುಲ್ಪ ನೆಟ್ಟುಕೊಳ್ಳುಂಡೆ ಅಂದ ಅಂದ ಕರೆಕ್ಟ್ ಗೊತ್ತಾ ಹ್ಮ್. ಅವು ಉಳ್ಳಾಕ್ಲೆ ಸಿರಿ ಮುಟ್ಟು ಒಂದು ಅಪ್ಪನೆ ಎತ್ತದು ಹಾ ಹಾ ಸಿರಿ ಮುಡಿ ದೀಪನೆ ಅಂದ ಅಂದ ಐಕ್ ಈತ ಅಂಗಿಲ ಉಂಡು ಹಾ. ಬೊಕ್ಕ ಅನಿಕ್ ರಾಜನ್ ದೆಯ್ಯೋಗ ಈತ ಅಂಗಿಲ ಅಂಗಿಲ. ವಿಮತಿ ಈತ ಅಂಗಿಲ ಪ್ರತಿ ಪ್ರತಿ ದೆಯ್ಯೋಗ ಲೈಕ್ ಒಂಜಿ ಅತ್ತ. ಲೆಕ್ಕ ಉಂಡು ಪಿಲಾಟಕದಾಗ ಇತ್ತು ಮಲ್ರಾಗಿ ಇತ್ತು ಇನ್ನಕ್ಕೆ ಇಂದಕ್ಕೆ ಮಾತುಂಡತೆ ಅಂದ ಅಂದ. ಐಕೆ ಈತ ಉಂಡು ಬೊಕ್ಕ ಕಲದಿಕ್ಕಡೆ ಒಂಜೊಂದು ಉಂಡಂದ ಒಂದೊಂದು ಗ್ರಾಮ ಅನಿಸಿರ್ತದೆ ಹಾ ಹ್ಮ್ ಬದಲಾವಣೆ ಅಂದ ಒಂಚೊಂದು ಜಾಗಿ ಹೌದು ಒಂಜಿ ದಿಕ್ಕು ಒಂಜೊಂಜಿ ಪದ್ಧತಿ ಕಂಡು ಅವು ಮುಗೊಟ್ಲ ವ್ಯತ್ಯಾಸ ಹೋಟ್ಲ ಉಪ್ಪುಂಡು ಅಂದ ಅಂದ ಕೆಲದ ಒಂಜಿ ಒಂಜಿ ಮುಡಿಯರು ತೂಕದ ಮುಗ ಉಂಡು ಹಾ. ಇಂಚ ಮಾತಂಡ ಬೇತೆ ಬೇತೆ ಆ ಜಾಗೆ ಪೋನಾಗ ಅವ ಅಲ್ಪದ ಬದಲಾವಣೆ ಆ ಬದಲ ಅಂಚ ದೆಯ್ಯ ಒಂಜಿ ಅದುಪುಂಡು ಅಂದ ಅಂಡ ಅಲ್ಪ ಅಲ್ಪ ಒಂಜಿ ಮೈತಿ ಅಂದ ಈ ಕೈಟುಪ್ಪುನಂಚಿನ ಮುದ್ರೆ ಬಳೆ ಕೈಟು ಉಂಡು ಅಂಚನೆ ಇರು ಅಂಗಿ ಬಳೆ ತಿನ್ನ ಅವುಲ ಉಂಡತೆ ಅಂಗಿ ಬಾರಿ ಅಂಗಿ ಪಂಡ ಇತ್ತೆ ನಾ ಕಾರ್ಯಕ್ರಮ ಪಂಡ ಮಾತ್ರ ಹಾ ಹಾ ಬಾಕಿ ಸಮಯದ ಅಂಗಿ ಪಾಡೋದು ಅಂತಂದ್ರೆ ಪ್ರಶ್ನೆ ಕೇನದ ತೇರಿದ ಆ ರೀತಿ ರೀತಿ ಹೋಗ್ನಿ ಅಂಚಾದ ಆ ಒಂಜಿ ನಿಷ್ಠೆಡ್ ಇರುಲ್ಲಾರಿ ಬಳೆಲ ಉಂಡು ಈ ಬಳೆತ್ತ ಒಂಜಿ ಐಟ್ ಒಂಜಿ ಪನೊಳೆ ಮಹತ್ವ ಇಂಚ ಇರಿಗೆ ಅಲ್ಪ ಪಂಡ ಅವು ಮೊನ್ನೆಗ್ಲೆ ಪೂರಕಾರಡುದು ಪಂಡ ರಾಜರ್ನಕಲ ಕೊರ್ನಂಚಿನ ಬಲೆ ಹಾ ಹಾ ಮಾಯ್ಪಾಡಿ ಕುಂಬ ಅರಸುಲು ಕೊರ್ನಂಚಿನ ಬೋಳದ ಅರಸುಲು ಎಂಕ್ಲೆ ಬೋಳದ ಕುಟುಂಬ ಎಂಕ್ಲೆ ಪಾರಿಗಡ್ಡಿತ್ತ ಎಂಕ್ಲೆ ಬೋಳದ ಕುಟುಂಬದ ಅಷ್ಟಮಂಗಡ ಬಂತ ಚಿಂತನೆ ಬರ್ತದೆ ಅಂಚೆ ತೀರಿದ ದುಂಬುದ ಪಂಡುದು ಗುರ್ತಿಜೇರಿ ಅಷ್ಟಮಂಗಡ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ವಂಚ ತೋಜಿನ ಬೊಕ್ಕ ಅಂಚ ನಾಲು ಎಂಕ್ಲೆ ನಾಲು ಗ್ರಾಮದ ಚಾಕ್ರದ ಉಳ್ಳಾಕಲ ಅಂಚ ಕೆಬಿ ವಾಲೆತ್ತಿರಿಗೆ ನಾಗಮಣಿ ಕೆಬಿ ವಾಲೆತ್ತಿರಿಗೆ ನಾಗಮಣಿ ಕೆಬಿ ಒಲೆ ಕೊರ್ದು ಆ ಬೊಳಿಕೆಡೆ ನಜ್ಜರ ಮತ ಎಂಕ್ಲೆ ಮುಡಿಪು ಧರ್ಮಸ್ಥಳ ಅಂದ ಅಂದ ಮಂಜುನಾಥ ದೇವರನ ಸನ್ನಿಧಾನ ಪೋಂದುತ್ತೇರಿಗೆ ಹಾ ಹಾ ಐದುಕ್ಕ ಈ ಉರ್ಂಬ ನವರತ್ನ ಉರ್ಂಬ ಕಳ್ಳದಿನ್ನ ಈ ಮುರ್ಗಿ ಬಲೆ ಅತ್ರಿ ಭುಜ ಬಲೆ ಹಾ ಭುಜ ಬಳೆ ಬುಕ್ಕ ಕೈತ ಬಲೆ ಬಜಿ ಬಂಗಾರತೆ ಮಾತ ದ್ರಿಯನು ಕರಾದ ಹೋಯ್ತು ನಾವು ಅಂದ ಆನ ಪೊಣ್ಣು ತನಿಗೆ ರಡ್ಡು ಒಂಜಿ ಬಲೆ ಆನಲ್ಲ ಒಂಜಿ ಬಲೆ ಪೊಣ್ಣು ಹಾ ಹಾ ಅಂಚ ಆತು ಜೀವ ಕಾಲ ಅತ್ತನಿಗೆ ವಜ್ರ ಕಾಲ ಉಂಟತ್ತನಿಗೆ ಕಜ್ಜರ ಕಾಲಡು ದುಃಖ ಏನಂತೆ ಇಂದು ಒಂದು ಅಮೇರಿಕ ಇತ್ತಂಡ ಅತ್ತು ಈ ಬಲ್ಲ ಈ ಆ ಅಂಚಿನ ಸುತ್ತು ಆಡ ಮುಟ್ಟ ಇತ್ತು. ಅವು ಇನ್ ಬಾಕಿ ಐದು ಕಮ್ಮೆರೆಗೆ ಆನಗ ಅವು ಬಲ ಬೇತ ಬಲೆ ಅವು ಪುದ ಒಂದು ಬೇತ ಬಲೆ ಬಂಡು ಬುಳ್ಳಿದ ಬೊಳ್ಳಿದ ಮುಂಚಿನ ಕಮ್ಮೆನ ಇದು ಓಲು ಓಲೆ ಮತ್ತೆ ಪೋತುಂಡು ಅಜ್ಜಿಯನ್ನ ಅವ ಅಪರಿಸಿದ ಪೋತುಂಡು ಅವು. ಇದು ಉದ್ದರ ಗೊತ್ತೀಜಿ ಅಂಚಾದ ಬೇಕಾರೆ ಅಡ್ನೆ ಅವಿಂಕ್ಲೆ ಪಾರಂಪರ್ಯ ಬಲೆ ಬಲೆ ಪಾರಂಪರ್ಯ ಬರ್ತದೆ ಅಂಚಾದ ಅಜ್ಜಿಯರ ಬರ್ಪಂಕ್ಲ ಬುಳ್ಳಿದ ಬಲೆ ಪಾಡುತ್ತೀನಿ ಬುಕ್ ಇತ್ತು ಊರು ದಾಖಲೆ ಮತ್ತೆ ಐರಾಮರಾಯ್ ಅರ್ಪಣಗ ಇಚ್ಚಲಂಪಾಡಿ ಮುಲ್ಪ ಕುಂಬ್ಳೆ ಅರೆ ನಂದು ಮನ ಅಂತ ಬುಕ್ಕರ ಅಡ್ನೆ ಊರದ ರಾಮದಾಖಲೆ ಮಾತ್ರ ಕುಂಡಾಪು ಗುತ್ತದ ಇಂಚ ಇಚ್ಚಲಂಪಾಡಿ ತೆಲಕ್ಕೊಡಿ ಕುಂಡಾಪು ಊರು ಬಂಗಾರ ಅಂಟೇರಿ ಪಂಡ ನಮ್ಮ ಎಡ್ಡೆ ತಿಂದು ಅಂತ ಅಂಚ ಬುಕ್ಕ ಬಾಕಿ ಮತ್ತೆ ಇಂಕ್ ಒಂದು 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 ಮಾತ ಭಕ್ತಿ ಅಂತ ಒಂಜಿ ಪ್ರೀತಿ ಇಂಕ ಮಾತ ಕೊರಿಯರು ಆ ರೀತಿ ಒಂಜಿ ದಂಡಂಜಿ ದೆಯ್ಯದ ಆ ಪುದಾರು ಬಂದಿದ್ದಾರೆ ಅವು ತರವಾಡದಲ್ಲ ಕೊಡು ಅವು ಒಂಜಿ ಇಲ್ಲದ ಒಂದು ಗುತ್ತುದೆಲ್ಲ ಕೊಡು ಮಾತ ಇಂಕ್ ಬಹುಮಾನ ಅದು ಸನ್ಮಾನ ಅದು ಮಾತ ಕೊಡ್ತೀರಿ ಸನ್ಮಾನ ಮಾತು ಸುಮಾರು ಮಾತಾಡು ಮಾನಾದಿಗೆ ಕರ್ನಾಟಕ ಆತಂದು ಅಂಚಿನ ಕೇರಳ ಆತಂದು ಮತ್ತೆ ಗ್ರಾಮ ಊರ್ದ ಆತಂದು ಮೊಳೆ ಕ್ಲಬ್ ದಾಖಲೆ ಮತ್ತೆ ಊರ್ದ ಮಂತಾರೆ ದೆಯ್ಯ ಕಟ್ನ ಸನ್ನಿಧಾನ ಸಾಲು ಹೋಯ್ತದೆ ಮತ್ತೆ ಒಂದು ಮಂತೇರು ಮಾತ ಇಡ ಮಟ್ಟಲ್ಲ ದೆಯ್ಯ ಸತ್ಯ ಇರ್ತದೆ ಬರ್ತದೆ ನಾನು ದುಂಬುಗಲ ಅಗ್ಲ ಬೀಲಿಗೆಲ್ಲ ಮಾತೆಲ್ಲ ಹೋಗ್ತದೆ ಮತ್ತೆ ಜೋ ಮಗೆ ಜೋಕುಳುಳ್ಳೇರಿ ಅಕಲ್ಲ ಮತ್ತೆ ಅಡ್ಡ ಈ ದೆಯ್ಯದ ಮಿತ್ತು ಭಕ್ತಿ ಅಕಲ್ಲ ಸೇವೆ ಮನ್ಪಿಯರ್ಲ ಅಂಚಿನೆ ಇಂದೇನೆ ಕಲೆನ ನಿಲೇನು ಉರ್ತೊಂದು ಅರ್ಪಣಂಚಿನ ಶಕ್ತಿ ಯುಕ್ತಿ ಭಕ್ತಿ ನ್ಯಾಯ ನೀತಿ ಧರ್ಮನು ದೆಯ್ಯ ಕರಿ ಕೊರಡು ನನ್ನದು ಕೈ ಮುಗಿ ನಟೊಂಡೆ ನನ್ನ ಪ್ರಾರ್ಥನೆ. ಆಯ್ತಪ್ಪಣ್ಣ ಇತ್ತು ಪೊರ್ತು ಎಂಕ್ಲೊಟ್ಟಿಗೆ ಒಂಜಿ ಪೊರ್ಲುಡೆ ಕುಸಿಟ್ಟು ಇರ್ನ ಬಾಲ್ಯದ ಜೀವನದ ಬತ್ತನ ಈಡೇ ಮುಟ್ಟದ ಜೀವನದ ಬಗ್ಗೆ ಸಂಪೂರ್ಣವಾದ ತೆರಿಪಾದ ಸಂಪೂರ್ಣ ಅತ್ತನ ದೈವಾರಾಧನೆ ಪಂಡಿರ ಸುಮಾರು ಉಂಡು ಮಸ್ತ್ ಏತು ಪಂಡ್ಲ ಮುಗಿಯಂದು ಕಡೆ ಕೊಡಿ ಏರೆ ಒಲ್ಪ ಉಂಡು ದಾನ ಏರೇನು ಕೊಡಿಯೋಳು ಕಡೆ ಗೊತ್ತು ಅಂಚ ಆಯ್ತು ದಮ ಈ ಒಂಜಿ ಸೀಮಿತ ಪೊರ್ತುಡು ತೆರಿಪಾದ ಕೊರಿಯರು ಮಸ್ತ್ ಖುಷಿ ಉಂಡು ಎಂಕ್ಲೆಗ್ ಮಸ್ತ್ ಸೊಲ್ಮೆರು ಎಂಗ್ಲ ಪಡ್ಪಿರನ್ ಎಂಗ್ಲ ಚಾನಲ್ ದಪುದಾರು ఒక ಇಂಚಿನ ಮಾತ ವಿಷಯలను ಎಂಕ್ಲೆಗ್ ಈ ಒಂಜಿ ಚಾನಲ್ ಇಂಚ ಸಂದರ್ಶನ ಆದಿಪ್ಪು ತನ್ನ ಕೆಲವೊಂಜಿ ಜಾಗೆಲೆಗ್ ಪೋದು ತೋಜಿಪವನೆ ಆದಿಪ್ಪು ಇಂಚಿನ ಮಾತ ವಿಷಯ ಎಂಗ್ಲ ಮಂತದು ಅಂದ್ರೆ ಮದೆಟ್ಟು ಉಪ್ಪುನಂಚಿನ ಎಡ್ಡೆ ವಿಚಾರದಲ್ಲಿ ಎಂಕ್ಲೆಗ್ ತೋಜಿಪವನಂಚಿನ ಪ್ರಯತ್ನ ಇಂದೆನ್ ಮಂತೊಂದುಲ್ಲ. ಸೊ ಈ ಬಗೆಟ್ ಎಂಕ್ಲೆ ಈರ್ನ ಒಂಜಿ ಅಭಿಪ್ರಾಯನ ಪನೊಲ್ಯ ಎಂಕ್ಲ ಚಾ ಮಂತೊಂದು ಪುನ ಈ ಪೇಲೆ ಎಂಚಾಂದ್ ಪನ್ಪುನ ಬಗೆಟ್. ಮತ್ತೊಂಜಿ ಪಡಿಪ್ರೆ ಚಾನಲ್ ಅನ್ಪುನ ಒಂಜಿ ಒಂಜಿ ಇತ್ತೆ ಪಾತೆಲ್ಲ ಕೊನೆ ಮಾತ ದುಂಬುಗು ಒಂಜಿ ಮಾತ ತೆರಿದು ಬೋಡು ಒಂಜೊಂಜಿ ದಿಕ್ಲೆ ಗಲ್ಲಿ ಗಲ್ಲಿಗೆ ಬರ್ತದೆ ಐದು ಒಂಜಿ ಆ ಪ್ರಕಾಶನ ಪಿದೈಗ್ ಜಪ್ಪುನಂಚಿನ ಕಾರ್ಯಗಜ್ಜ ಅಪ್ಪ ಒಂಜಿ ಹೂವಲ್ಲ ಒಂಜಿ ಸೊರಂಗದ ಉಳ್ಳಾಯಿ ಅಥವಾ ಒಂಜಿ ಕತ್ತಲ ಬುಳಿಕೆ ಬಾರ್ದು ಐದು ಪಿದೈ ಎತ್ತದು ಪ್ರಚಾರಗ್ ಅವು ಅಂಚಿನ ಅಲ್ಪ ಅಂಚಿನ ಅಲ್ಪ ಅಡ್ಡ ಇಂಚಿನ ಒಂಜಿ ಅಭಿವೃದ್ಧಿ ಉಂಡು ಐನೊಂಜಿ ಅಲ್ಪ ಅಲ್ಪ ತೋಡುದು ಪಂಡ ತೂದು ಒಂಜಿ ರಕ್ಷಣೆಗೆ ಒಂಜಿ ಪ್ರಕೃತಿ ತೋಜ ಒಂಜಿನ ಒಂಜಿ ಕಾರ್ಯವೇ ನಿಕ್ಲು ಇಡೆಗ್ ಬತ್ತಾರೆ ಒಂಜಿ ಪ್ರಯತ್ನ ಪ್ರಯತ್ನ ಮಾಡ್ತದೆ ಆ ಬತ್ತ ನಿಕ್ ದುಂಬುಗು ಎಡ್ಡಾದ್ ಪರಿಹಾರದ ಕತ್ತನ ಭಾಗ್ಯದ ನಾಲ್ವರು ಅವು ಒಂದು ಪೊರ್ಲಾತಂದು ಅಂಚಿನ ನಾನಂದಿಕ್ಲೆ ದುಂಬುಗುಲ ಎಡ್ಡ ರೀತಿಡ್ ಬೆಳಗೋಡು ಐಕ್ ನಿಕ್ಲ ತರವಾಡದ ದೈವಲ ದೇವೆರ್ಲ ಗುರುಹಿರಿಯಾಕಲ್ಲ ಆಡೆಗೆ ಸಹಾಯ ಉಂಟುದು ಅಂಚಿನೆ ಮಾತೆರ್ಲ ಎಂಕ್ಲ ನಮ್ಮೊಂದು ದೈವಲ ದೇವೆರ್ಲ ಸಹಾಯ ಉಂಟುದು ಅಂಚಿನೆ ಮಾತೆರ ಗುರುಹಿರಿಯಾಕಲ ಅನುಗ್ರಹ ತಿರುಡಿ ಪೊರ್ಲು ಪೊಲಿಗಡೆ ಎಡ್ಡ ರೀತಿಯ ಪುದರ್ನ ಅವು ಮಿತ್ತು ಪರಿಹಾರತಕ್ಕತ್ತನ ಆ ಭಾಗ್ಯನು ಮಾತ ಕರುಣೆ ದೇವರು ನಮಕ್ ಒದಗಾದ ಕೊರಡು ನನ್ನದು ನಡೋಣ. ಖಂಡಿತ ಇರ್ನ ಈ ಪ್ರಾರ್ಥನೆ ಎಂಕ್ಲ ಐನಾತ್ ಎಂಕ್ಲ ಏಳಿಗೆಗ್ ಮಂದು ಆವಡ ನೆನ್ಕೆ ಏನು ಅಂದ್ರೆ ಇಡಮುಟ್ಟ ಎಂಕ್ಲೆಗ್ ಈ ಒಂಜಿ ಹೊರತು ನೆಗ್ಲೊಡ್ಡೆ ಕರಿಯಾರು ನನಲಾತ್ ಎಡ್ಡೆ ಆವಡು ನನಲಾತ್ ಈ ಒಂಜಿ ಪುಣ್ಯದ ಬೇಲೆ ಮನ್ಪುನಂಚಿನ ಆ ಒಂಜಿ ಭಾಗ್ಯ ಎರೆಗ್ ದೀರ್ಘವಾದ ತಿಕ್ಕಡು ದೀರ್ಘ ಆಯುಷ್ಯನು ಆ ದೇವರು ಒದಗಾವಡು ಆರೋಗ್ಯನ ಒದಗಾವಡು ಮಂಡುದು ಪ್ರಾರ್ಥನೆ ಮಂತದಲ್ಲ ಎಡ್ಡೆ ಆವಡು ಸಂತೋಷ ಅಸ್ತು ಸೊಲ್ಮೇಲು ಎಂಗ್ಲೊಟ್ಟಿಗೆ ತೋರ್ಸು. ಸಂತೋಷ. ಅಂದುಲೆ ಐತಪ್ಪ ಆರಿಕಾಡಿ ಐತಪ್ಪ ನಲಿಕೆ ಆರಿಕಾಡಿ ಬೇರೆನ ಜೀವನ ಕಥೆನ ತೆರಿಪವನಂಜಿನ ಕುಲ ಕಸಬು ಮಸ್ತ್ ಪ್ರಾಧಾನ್ಯತೆ ಉಪ್ಪುನಂಜಿನ ತುಳುನಾಡದ ದೈವಾರಾಧನೆ ಇನ್ನತ್ತ ಆ ಒಂಜಿ ಬೇಲೆನ್ ಮನ್ಪುನಂಜಿನಾರು ಐತಪ್ಪ ಆರಿಕಾಡಿ. ಬೇರು ಬೇರ್ನ ಜೀವನ ಕತೆ, ಬೇರ್ನ ಬಾಲ್ಯರ್ದು ಬತ್ತದು ಇಡಮುಟ್ಟದ ವಿಚಾರನ ನಮಕ್ ತೆರಿಪಾಯರು. ಅವಾಗ ಇಡಮುಟ್ಟ ವಿಡಿಯೋನ ಮಾತೆರ್ಲ ತೂಯರು. ಆ ವಿಡಿಯೋ ಎಂಚಾತಂಡು ಪಂಡುದು ಒಂಜಿ ಕಮೆಂಟ್ ನಿಗ್ಲ ತೆರಿಪಾಲೆ. ಅಂಚೆನೆ ಎರೆ ಮಾತ ವಿಡಿಯೋ ಇಷ್ಟ ಆದಿತ್ತಂಡ ಖಂಡಿತವಾದ ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ನಮ್ಮ ಈ ವಿಡಿಯೋನು ಮಹತ್ತರವಾಯಿನ ವಿಡಿಯೋನು ತೆರಿಪಾದ ವಿಷಯನ ತೆರಿಪಾಯಿನ ಜನ ವಿಡಿಯೋ ಆದುಂಡು. ಇಂದು ಆಯ್ನಾತ್ ಶೇರ್ ಮನ್ಪಲೆ ಇಂದು ಕೇನೊಂದು, ಅಂಚೆನೆ ನಮ್ಮ ಚಾನಲ್ ಏರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂದು ಕೇನೊಂದು, ಆಯ್ನಾತ್ ಬೇಗ ನನೊಂಜಿ ವಿಚಾರದೊಟ್ಟುಗು ನಿಕ್ಲ ದುಂಬು ಬರ್ಪ. ಮಾತೆರೆಗ್ಲ ಎಡ್ಡಾವಡ್.